ಐತಾರ ಬೆಂಗಳೂರು ನಡತಿನ ಜಾನಪದ ಲೋಕೋತ್ಸವ ಮುಗಿತಲೋಡು ಗುಬ್ಬುದ ಅಂಕಣಗಾರ್ಯರು ಎಸ್ ಜಗದೀಶ್ ಚಂದ್ರ ಅಂಚನ್ ಸೂಟರ್ಪೇಟೆ ಜಾನಪದ ಲೋಕ 2019 ರಾಜ್ಯ ಪ್ರಶಸ್ತಿ ಪಡೆದರು. ಜಗದೀಶ್ ಚಂದ್ರ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಬೇಲಡುಲ್ಲೇರು. ಕರ್ನಾಟಕ ಜಾನಪದ ಪರಿಷತ್ತು ಬೆಂಗಳೂರು, ಕರ್ನಾಟಕ ಪ್ರವಾಸೋದ್ಯಮ ಇಲಾಖೆ ಬಕ ಕನ್ನಡ ಸಂಸ್ಕೃತಿ ಇಲಾಖೆ, ಕರ್ನಾಟಕ ಸರ್ಕಾರ ಒಟ್ಟಾದ ಬೆಂಗಳೂರು ರಾಮನಗರದ ಐತಾರ ಪ್ರವಾಸಿ ಜಾನಪದ ಲೋಕೋತ್ಸವ 2019 ಮುಗಿತಲ ಲೇಸನು ಅಟ್ಟಣೆ ಮಲ್ತದಿತ್ತಂಡು. ಈ ಲೇಸಡು ಕುಡ್ಲದ ಎಸ್ ಜಗದೀಶ್ ಚಂದ್ರ ಅಂಚನ್ ಸೂಟರ್ಪೇಟೆ ಸೇರಿದು ಒಟ್ಟು 32 ಜನಕ್ಕೂ ಜಾನಪದ ಲೋಕ 2019 ರಾಜ್ಯ ಪ್ರಶಸ್ತಿಯನ್ನು ಕೊಟ್ಟು ಮರ್ಯಾದೆ ಮಲ್ತೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಕರ್ತವ್ಯಡುಪ್ಪುನ ಜಗದೀಶ್ ಚಂದ್ರ ಅಂಚನ್ ಗೊಬ್ಬುದ ಅಂಕಣಗಾರರಾದಿತ್ತದು ಜನಪದ ಗೊಬ್ಬುಲು ಜನಪದ ಸಾಧಕರನ ಬಗೆಟ್ ಯಕ್ಷಗಾನ ಜನಪದ ಕಲೆ ಬಗೆಟ್ಲ ಇಸೇಸ ಕಾಲೇಜಿಡ್ ಬರೆಯಿನ ವಿಮರ್ಶೆ ಲೇಖನ ಲೆಕ್ಕುಗುದೆ ತೊಂದು ಅರಿನ ಜಾನಪದ ಲೋಕ ಪ್ರಶಸ್ತಿಗೆ ಅಜತದಿತ್ತೇರು. ಶ್ರೀ ಆದಿಚುಂಚನಗಿರಿ ಮಹಾಸಂಸ್ಥಾನದ ಪೀಠ ಗುರುಕಾರ್ಯರು ಡಾಕ್ಟರ್ ನಿರ್ಮಲಾನಂದನಾಥ ಸ್ವಾಮೀಜಿ, ಕರ್ನಾಟಕ ಗಡಿಬುಕ ಸುಧ ಸಂರಕ್ಷಣಾ ಆಯೋಗದ ಗುರುಕಾರ್ಯರು ಕೆಎಲ್ ಮಂಜುನಾಥ ಲಿಸ್ಟ್ ಪಾಲ್ಗೊಂಡರು.